ನಮಸ್ಕಾರ ಫ್ರೆಂಡ್ಸ್, ಬಯ್ಯಡ ಚಾತೊಟ್ಟುಗು ತುಂಬ ಸುಲಭಡು ಅಂಚನೆ ಬಾರಿ ಶೋಕಾಪಿನ ತಿಂಡಿ ಪೋಡಿ. ಇನಿ ನಮ್ಮ ಅಂಚಿನ ಒಂಜಿ ಸಿಂಪಲ್ ಆದ ಟೇಸ್ಟಿಯಾದ ಮಲ್ಪರಾಪಿನ ಕಿರೆಂಗದ ಪೋಡಿನ ಮಲ್ಪುನೆಂಚ ಅಂದ ತೂಕ ಐಡ್ ದುಂಬು ನಿಕುಲು ಚಾನಲ್ಗೆ ಪೊಸತ್ ತಾಂಡ ತಿರ್ತಡ ಸಬ್ಸ್ಕ್ರೈಬ್ ಬಟನ್ ಒತ್ತದು ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಹೊಸ ವಿಡಿಯೋ ತುದು ನಿಕುಲ್ನ ಟ್ರೈ ಮಲ್ಪ್ಲೆ. ಇತ್ತೆ ಕಿರೆಂಗದ ಪೋಡಿ ಮಲ್ಪುನೆಂಚ ಅಂತೂಕ ಬಲೆ ಸುರುಟು ಕಿರೆಂಗನ ನೀರಡು ಶೋಕಡು ದೆಕ್ಕದು ಚೂಲಿದೆತ್ತದು ತೆಳುವಾದ ಮೂರ್ಗ ಕಿರೆಂಗನ ಒಂಜ ಸ್ಲೈಸರ್ಡ್ ಮೂರೋಲಿ ಇಜಿಂದ ಬಿಸತಿ ಕತ್ತೆಡ್ಲ ಒಂಜೇ ಲೆಕ್ಕ ದಪ್ಪ ಬರ್ಪಿ ಲೆಕ್ಕ ಮೂರೋಲಿ ಕಿರೆಂಗ ಮೂರ್ದಾಯ್ಬೇಕ ನಮ್ಮ ಇಟ್ಟು ರೆಡಿ ಮಲ್ತೊನ್ಗ ಐಕ್ ಅರ್ಧ ಮಲ್ಲ ಚಮಚ ಉಪ್ಪು, ಕಾಲ್ ಮಲ್ಲ ಚಮಚ ಮುಂಚಿದ ಪೊಡಿ, ಕಾಲು ಮಲ್ಲ ಚಮಚ ಜೀರಿಗೆ ಪೊಡಿ, ಕಾಲು ಚಮಚ ಕೊತ್ತಂಬರಿ ಪೊಡಿ, ಒಂಜಿ ಕಪ್ ಕಡಲೆ ಹಿಟ್ಟು, ಅರ್ಧ ಚಮಚ ಎಣ್ಣೆ ಒಂದೊಂದು ಮಾತ ಪಾಡ್ದು ಮಿಕ್ಸ್ ಮಲ್ಪುಗ. ನಾನು ಒಂದಕ್ಕೆ ಒಂತೆನೆ ನೀರು ಪಾಡ್ದು ಮಿಕ್ಸ್ ಮಲ್ಪುಗ ಇಟ್ಟು ದಪ್ಪಾದ ಬರೋಡು. ಒಂದಕ್ಕೆ ಕಾಲು ಚಮಚದಾತು ಸೋಡಾ ಪುಡಿಲ ಪಾಡೋಲಿ ಇಟ್ಟು ಇಂಚ ದಪ್ಪ ಒಪ್ಪೋಡು. ಒಂದಕ್ಕೆ ಒಂಚೂರು ಹಿಂಗೆ ಪಾಡ್ದು ಮಿಕ್ಸ್ ಮಲ್ಪುಗ. ನನ್ನ ಪೋಡಿ ಕಾಯಾರ ಎಣ್ಣೆ ಬೆಚ್ಚದೀಕ ಎಣ್ಣೆ ಬೆಚ್ಚ ಆಯ್ಬೊಕ್ಕ ಕಿರಿಂಗ್ ಒಂಜೊಂಜಾದೆ ಇಟ್ಟಿಡು ಮುರ್ಕಾದು ಎಣ್ಣೆಗೆ ಬಿಡ್ಕ ಬಣೆಲದ ಸೈಜ್ ತೂದು ಪೋಡಿ ಬುಡ್ಲೆ ತುಂಬ ಜಾಸ್ತಿ ಹೊರಾನೆ ಪಾಡ್ದು ಬಿಡೋಡ್ಚಿ ಒಂಜಿ ಸೈಡ್ ಕಾಯಿ ಬೊಕ್ಕ ಉಲ್ಟ ಪಾಡ್ಗ ಒಂದು ಕಾಯಿನಾಗ ಕಲರ್ ಚೇಂಜ್ ಆಪುಂಡು ಗೋಲ್ಡನ್ ಬ್ರೌನ್ ಅವನ್ ಬರ್ಪುಂಡು ಅದಾಗ ಅವನೇನೋ ದೆತ್ತು ಬಿಡ್ಕ. ಇತ್ತೆ ನಮ್ಮ ರುಚಿಯಾದ ತಿಂಡಿ ಕಿರೆಂಗದ ಪೋಡಿ ರೆಡಿ ಆತಂಡು. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.